ಒಕ್ಕಲ ಕೆಲವರು ಇಂಟರ್ವ್ಯೂಡ್ ಮಾತ ಕೇನೇರುಂಡು ನಿಕ್ಲು ಇಂದು ಜಾಬ್ ದಾಯ ಪ್ರಿಫರ್ ಮನ್ಪುವರ ಆಕ್ಚುಲಿ ದುಂಬುದ ಜಾಬ್ದ ಬಗ್ಗೆ ಪನಿಯರ ಸುಮಾರು ಕಂಪ್ಲೇಂಟ್ಸ್ ಉಪ್ಪು ಅಲ್ಲ ಪನ್ಪಿಲ ಕೆಜ್ಜಿ ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಸಂದೇಶ್ ಯೂಟ್ಯೂಬ್ ಚಾನಲ್ ಯಾರು ಮತ್ತೆ ಎಂಗ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ದಯದಿ ಇದು ಸಬ್ಸ್ಕ್ರೈಬ್ ಮಾಡ್ತಾರೆ ನಿಕ್ಲ ಸಪೋರ್ಟ್ ಇಂಚನೆ ಉಪ್ಪಡು ಇನಿ ಎಂಕಲ್ ಪಾತ್ರದೊಂದು ವಿಷಯ ಇಂಟರ್ವ್ಯೂ ಈ ಇಂಟರ್ವ್ಯೂ ಪನ್ಪಿನ ಮಂಡೆ ಬನ್ನಗನಿ ದಾದನ ಚೂರು ಟೆನ್ಷನ್ ಆಯ್ಲ ಕಾಪನದೆ ಈ ಪೊಣ್ಣು ತುಯ್ಯರ ಪೋನ ಕಂಡಲ್ಲ ಆತ ಟೆನ್ಷನ್ ಆಪುಜಿ ಆಂಡ ಇಂಟರ್ವ್ಯೂ ಪೋನಾಗ ಕಂಡ ಬಟ್ಟೆ ಟೆನ್ಷನ್ ಆಪು ಇದು ಇಂಟರ್ವ್ಯೂ ಪೋನಾಗ ನಮ್ಮ ಎಂಚ ಬೋಡು ಮೇಯ್ನ್ ಅದು ನಮ್ಮಡೊಂಜಿ CV ರೆಡಿ ಪೋಡು ಅಂಚೆನ ನಮ್ಮ ಡ್ರೆಸ್ ಎಲ್ಲ ನೀಟ್ ಬೋಡು ಐದಲ ಕೆಲವರಿಗೆ ಮಲ್ಲ ಮಂಡೆ ಚೊಂಡ ಗಡ್ಡ ದೆತದು ಬೋಡ ಹತ್ತು ಬುಡ್ದು ಬೋಡ ಗಡ್ಡ ದೆತದು ಬೋಡು ದಾಯ ಬಣ್ಣದಂಡ ಮೋನೆ ಫ್ರೆಶ್ ತೋಜುಂಡು ಬೊಕ್ಕ ಮೋನೆಲ ತೂನಗ ನೀಟ್ ತೋಜುಂಡು ಅದಕ್ಕೋಸ್ಕರ ಗಡ್ಡ ದೆತದು ಬೋಡು ಬೊಕ್ಕ ಕೆಲವರಿ ಗಡ್ಡ ದೆತ್ತನು ಉನ್ನತಿ ಎಲ್ಲಿ ಬಾಲೆದಲಕಲ್ಲ ತೋಜುವೆ ಅವು ವಿಷಯ ಬುಡ್ಕ ಗಡ್ಡ ದೆತದು ಬೇರೆ ಹೆಚ್ಚಿನಗಳಿಗೆ ಮಂಡೆ ಹೆಚ್ಚ ದಾಯ ಬಣ್ಣದಂಡ ಅಕಲೊಂಜಿ 2-3 ತಿಂಗಳು ಐನ ಸೋಕು ಸೆಟ್ಟಿಂಗ್ ಮಂತದ್ದು ಗಡ್ಡನ್ನು ಬುಲೆ ಪಾದಕ್ಕೆ ಆಂಡಲೊಂಜಿ ಇಂಟರ್ವ್ಯೂ ಪೋನಾಗ ದೆಪ್ಪೊಡೆ ಬಣ್ಣದು ಬಾರಿ ಮನಸ್ಸಿಜ್ಜಂದೆ ಬೇಜಾರದ ಮನಸ್ಸು ಗಡ್ಡ ತೆತ್ತದು ಇಂಟರ್ವ್ಯೂ ಹೋದು ಅವಳು ಇಂಟರ್ವ್ಯೂ ಉಳೈಪ್ ಹೋಗುದು ಅಕಲ ಪಾತ್ಯಾರ ಅನ್ನಕ ಬ್ಯಾಗ ಫುಲ್ ಶಾಕ್ ದಾಯ ಗೊತ್ತಂಡ ಆ ಇಂಟರ್ವ್ಯೂ ಮಲ್ಪುನಾರೇ ಗಡ್ಡ ದೀದು ಬದುಕ್ಬೇರೆ ಅಣ್ಣ ನಮ್ಮ ಚೂರು ತಿಂಗ್ ಮನ್ಪುಂಡ ಇತ ಒಂಜಿ ವೇಳೆ ನಮ್ಮ ಗಡ್ಡ ದೆತ್ತದು ಪೋದು ಬೇಲೆ ಆಂಡ ಓಕೆ ಒಂಜಿ ವೇಳೆ ಬೇಲೆ ಮೀನು ಆಯ್ಜಿಂಡ ಬೇಲೆಲ್ಲ ಪೋಂಡು ಗಡ್ಡೆಲ್ಲ ಪೋಂಡು ಕುಡಾಯಿನ ಮನದನಿಗೆ ಆತ ಗಡ್ಡನ್ನು ಬುಲಿಪಾಯ ಆಪನ ಈ ಇಂಟರ್ವ್ಯೂಗು ಪಿದಾರ್ದು ಇಂಟರ್ವ್ಯೂ ದಂಡೆ ಪೋದು ಎತ್ತದು ಅವಳು ಆತ ಜನಕಲೇನು ತೂನಗಲೆ ಮಂಡೆ ಹೆಚ್ಚಾಪನ ಈತ ಜನಕಲ ಬೇಲೆಜ್ಜ ಆತ ಜನಕಲೇನು ತೂದೆ ತಿಗಲ ಎಡ್ಪೆರೆ ಶುರು ಆಪುಂಡು ತಿಗಲದೊಲ ಜನರೇಟರ್ ರನ್ ಆಯರ ಸ್ಟಾರ್ಟ್ ಆಪುಂಡು ಕುಡ ಕುಲೊಂದಿನ ಅಡಿಗೆ ಕಂಪ್ಯಾರಿಸನ್ ಜಾಬ್ ಎಂಕ್ ತಿಕ್ಕುವ ಮ್ಯಾಗ ತಿಕ್ಕುವ ಅತ್ ಜಾಬ್ ಅಲೆಗ್ ಮೀನು ತಿಕ್ಕುವ ತುಯ್ಯರ್ ಎನ್ನಡ ಒಂಚೂರು ಸ್ಮಾರ್ಟ್ ಉಳ್ಳಿ ಮ್ಯಾಗೆ ತಿಕ್ಕು ನಾನು ಕರ್ಮ ಅಲ್ಪ ಕುಲ್ಲಿನಾಥ ಸಮಯನ ಟೆನ್ಷನ್ ಕುಲ್ಲುದುಪ್ಪಿರ್ವನ್ಕ ಐಟ್ಲ ಕೂಡ ಕೆಲವು ಎರಡಲ್ಲ ಉಳಾಯಿ ಪೋದು ಗುರ್ತದಕ್ಕಲ ಪಿದಾಯ ಬತ್ತೆಂಡ ಅಕ್ಕಲ ಕೂಡ ಕೇನೇರಂಡು ದಾದ ಮಾತ ಕೇಂಡೇರಿಯ ಎಂದಕ್ಕೆ ಸುಮಾರು ಜನ ಉಳ್ಳೆ ದಯವಂಡ ನೆಕ್ಸ್ಟ್ ಮಕ್ಳಿಗೆ ಬಾಯರಪ್ಪನತ್ತ ಅತ್ ಈ ಇಂಟರ್ವ್ಯೂ ಬನ ಮಕ್ಳು ಟೆನ್ಷನ್ ದಾಯ ಮಾಡ್ಕೊಂಡೆ ಗೊತ್ತಾವಿ ಇತ್ತ ಅಕಲಿ ಎಂಚಿನ ಕೇಂಡಲ್ಲ ನಮ್ಮ ಬಂತಿನ ನಮಗೂ ಗೊತ್ತಿತ್ತಿನ ಮಾತ್ರ ಐದು ಹೆಚ್ಚವನ್ ಪೂಜ ಕೂಡ ಟೆನ್ಷನ್ ದಯ ಎಂಜಿನ ಗೊತ್ತಿತ್ತಲ್ಲ ಲೈನ್ ಪಂಡದು ಬರ್ಪಿನಪ್ಪ ಈ ಇಂಟರ್ವ್ಯೂಗೆ ಹೋಗ್ನ ಹಿಡ್ದು ಸುಮಾರು ಸಮಯ ದುಂಬಿ ನಮ್ಮೊಂಜಿ ಡೀಟೇಲ್ ಏನಂಚಿನ CV ಬಯೋಡೇಟಾ ರೆಡಿ ಮಾಡಿ ತುಪ್ಪುವ ಐಟಿ ಇಚ್ಚಿನ ಪುದರ್ ಅಮ್ಮೆನ ಪುದರ್ ಅಮ್ಮನ ಪುದರ್ ಜಾತಕ ಕುಂಡಲಿ ಮಾತ ಬರ್ರೆದುಪ್ಪ ಈತ ಮಾತ ರೆಡಿ ಮಲ್ತದ್ದು ನಮ್ಮ ಇಂಟರ್ವ್ಯೂ ಅಲ್ಗು ಉಳಾಯಿಪೋದು ಅಕ್ಲ ಪಾತ್ರನಾಗ ಅಕ್ಲಕೇನ ಸುರುತ್ತ ಕ್ವಶನ್ ಟೆಲ್ ಮಿ ಅಬೌಟ್ ಯುವರ್ ಸೆಲ್ಫ್ ನಿಕ್ಕಲ್ನ ಬಗ್ಗೆ ಪಲ್ನೆ ಬೊಕ ಆತ ಬಂಗ ಆತ ಮಲ್ಲ ಬಯೋಡೇಟಾ CV ಮಲ್ತ ಏರೇ ಮಲ್ತೀನಿ ಆತ ಬರೆದು ಕೊಡುದಿಲ್ಲ ಕೂಡ ಟೆಲ್ ಮಿ ಅಬೌಟ್ ಯುವರ್ ಸೆಲ್ಫ್ ಹೆಚ್ಚಿನ ಅಂಶ ಅಕ್ಕಲಿ ನಮಕ್ ಬಾಯಿ ಬರ್ಪುಂಡು ಅಜ್ಜ ಅಂತ ತೂಪಿನ ತೋಚಿಡು ಅದು ಬಾಯಿ ಬರ್ಪುಜಿಂಡಲ್ಲ ಇನ್ನು CV ಬರೆದು ಪಾಡು ಜನ ಬಾಯಿ ಬರ್ಪು ಮೋಸ್ಟ್ಲಿ ಬೇ ಎಂಚ ಪಾತ್ಯರ್ವೇನ ತುಯ್ಯಾರ ಅದು ಪೋಡು ಐಟ್ಲ ಗಮ್ಮತ್ತದ ವಿಷಯ ಉಂಡ CV ಇತ್ತಿನೇನು ನಾವು ಅವನ ಯಾರಲ್ಲಿ ಬಯೋಡಾಟಾ ಇತ್ತಿನೇರ್ದು ಬುರ್ದು ದಾದಂಡಲ್ಲ ಪರೋಡು ಐಕೆ ನಮ್ಮ ದಾದ ಅನ್ಪೋಡು ಬಣ್ಣದಂಡ ಬಯೋಡಾಟಾ ರೆಡಿ ಮನ್ಪುನಗನಿ ಒಂಚೂರು ವಿಷಯ ಬೇತದೆ ತೀವೋ ಈ ದುಮ್ಮು ಮಾತ ಕೋರ್ದ ಗಜಿಬು ಮಾತ ಮಲ್ಪುನಗ ಒಂತ ಗಜಿಬು ದೆತ್ತು ತಟ್ಟಿಡು ದಿವ ನಿಜ್ಜನ ಅಂಚೇನೆ ಬಯೋಡಾಟಾ ಮನ್ಪುನಗಲ್ಲ ಒಂತ ವಿಷಯ ದೆತ್ತು ದಿವೋಡ ದಯವನಗಲ್ ಟೆಲ್ ಮಿ ಅಬೌಟ್ ಯುವರ್ ಸೆಲ್ಫ್ ಪನ್ನಗ ನಮ್ಮ CV ಬುಡ್ದು ಬೇತದ ಅದ ಉಂಡಲ್ಲ ಪನೋಡ ಒಕ್ಕಲ ಕೆಲವರಿ ಇಂಟರ್ವ್ಯೂಡ್ ಮಾತ ಕೇನೇರುಂಡು ನಿಕ್ಲು ಇಂದು ಜಾಬ್ ದಾಯ ಪ್ರಿಫರ್ ಮನ್ಪುವರ ಆಕ್ಚುಲಿ ದುಂಬುದ ಜಾಬ್ದ ಬಗ್ಗೆ ಪನಿಯರ ಸುಮಾರು ಕಂಪ್ಲೇಂಟ್ಸ್ ಉಪ್ಪು ಪನ್ಪಿಲ ಕೆಜ್ಜಿ ಇಂಟರ್ವ್ಯೂ ಪೋನಾಗ ಏಪಲ ನಮ್ಮ ದುಂಬುದ ಕ್ಯಾಂಪೇನದ ಬಗ್ಗೆ ನೆಗೆಟಿವ್ ಪನಿಯರ್ನೆ ಬಲ್ಲಿ
ಪಂಡರ್ಂಡ ಅಕ್ಲೆನ್ನೀರು ನೆಕ್ಸ್ಟ್ ಮೇ ಮುಲ್ತುರ್ದು ಪೋನಾಗ ಎಂಕಲ್ನ ಬಗ್ಗೆಲ್ಲ ಪನ್ಪೆ ಬೊಕ್ಕೊಂದು ಇಂಟರ್ವ್ಯೂಡ್ಗೆ ಕಾಮನ್ ಕ್ವಶನ್ ಬಂಡ ವೈ ಶುಡ್ ವಿ ಹೈರ್ ಯು ಇರೇನೆ ದಾಯಿ ಬೇಲೆ ತಿತ್ತು ನೋಡು ಅಣ್ಣ ನಿಕ್ಲು ಪೇಪರ್ ಅಡ್ವರ್ಟೈಸ್ಮೆಂಟ್ ಕೊಡ್ತಾರೆ ಮಾತಾಡಲು ಬಂತಾರೆ ಈ ಡೇಟ್ಗೆ ಇಂಟರ್ವ್ಯೂ ಇಲ್ಲ ಇಟ್ಟು ಬರೆದು ಬಾಡ್ದಾರೆ ಆತ ಮಾತ ಪಾಡ್ದು ನಿಕ್ಲು ದಾಯ ದೆತ್ತ ನೋಡೋದು ಬಿಕಾಸ್ ಯು ಆರ್ ಹೈರಿಂಗ್ ನಿಕ್ಲು ದೆತ್ತನೊಂದಿಲ್ಲ ನಿಕ್ಲೆ ಜನ ಬೋಡು ಅದಕ್ಕೋಸ್ಕರ అయిన ಬಂಡ ನಿಗಂಡು ನಿಕ್ಲೆ ಇಂಟರ್ವ್ಯೂ ಸೆಲೆಕ್ಟ್ ಮಲ್ಪೂಜೆ ಅಕ್ಲೇ ಅಡ್ವರ್ಟೈಸ್ಮೆಂಟ್ ಕೊರ್ಪಿನಿ ಕೊಡಕೇನು ವೈ ಶುಡ್ ವಿ ಹೈರ್ ಯು ಬೊಕ್ಕಲ ಕೆಲ ಕ್ವಶನ್ ಮತ್ತೆ ಕೇಂಡಿ ಬೊಕ್ಕ ಅಕಲ್ ಕೊಡಕೇನು ವಾಟ್ ಡು ಯು ನೋ ಅಬೌಟ್ ಅವರ್ ಕಂಪನಿ ಅತ್ ಬೇತೆ ಕಂಪನಿದ ಬಗ್ಗೆ ದುಂಬುದ ಕಂಪನಿದ ಬಗ್ಗೆ ಕೇಂದ್ರ ಸರಿ ಅಕ್ಕಲ ಕಂಪನಿದ ಬಗ್ಗೆ ಎಂಕಲೇ ನೋಡು ಆಕ್ಚುಲಿ ಅಕ್ಕಲ ಕಂಪನಿದ ಬಗ್ಗೆ ಅಕ್ಕಲ ನೋಡು ಅವನಲ್ಲ ಕೇನ್ ಬೇರೆ ದಾದ ಇಂಟರ್ವ್ಯೂ ಹೋಗನಾಗ ಇನ್ ಮತ್ತೆ ರೆಡಿ ಮಂತೊಂದೆ ಪೋಡ ಬೊಕ್ಕಲು ಕೆಲವೇರಿ ಕೊಡೊಂಜಿ ಸ್ಟೆಪ್ ದುಂಬಬಹುದು ಮಲ ಮಲ ಕ್ವಶನ್ ಮತ್ತೆ ಕೇಂದ್ರಿ ನಾನು 5 ವರ್ಷ ಬಿಡ್ದು ನಿಕ್ಲೇನು ವಾ ಪ್ಲೇಸ್ ತುಯ್ಯರೆ ಇಷ್ಟ ಮಲ್ಪುವಾರೆ ಆ ಕ್ವಶನ್ಗೆ ಕೆಲವರು ಮಲ ಮಲ ಬಂಡಲ್ ಬಿಟ್ಬಿಟ್ಟು ಅಂತೆ ಅನ್ಪೆ ಇಂಚ ಅನ್ಪೆ ಅವಳು ಉಪ್ಪೆ ಮೂಲು ಉಪ್ಪೆ ಆಕ್ಚುಲಿ 2 ವರ್ಷ ಉಂಟು ಎಂದು ನೀಗಂಟು ಉಪ್ಪು ಜಲ್ಪ ಆಮೇಲೆ ಬಿಡ್ತೀನಿ ಹೊರಬರಿ ಇಂಟರ್ವ್ಯೂ ಮನ್ಪುನ ಇಂಟರ್ವ್ಯೂಗೂ ಬೈದೇನೆ ಕೇಂಡೆಗೆ ಈತ ಎನ್ಮುನೆ ಫ್ಲೋರ್ಡ್ ಉಲ್ಲ ಅಂದೆನ್ನಿ ಈತ ಎನ್ಮುನೆ ಫ್ಲೋರ್ಡ್ ಉಲ್ಲ ಅಂದೆನ್ನಿ ಅಪ್ಪಗ ಆ ಫ್ಲೋರ್ಗೆ ಫುಲ್ಲು ಸೂಪತ್ತನು ಈ ಎಂಚ ಎಸ್ಕೆ ಪಾಪ ಈ ಎನ್ಮುನೆ ಫ್ಲೋರ್ಡ್ ಉಲ್ಲ ಫುಲ್ ಸೂಪತ್ತದನು ಈ ಎಂಚ ಎಸ್ಕೆ ಪಾಪ ಐಕ್ ಮೇ ಬಂಡೆ ಸರಿ ಯಾನ್ ಎನ್ನಿನ ಉಂತಾವೆ ಎನ್ನಿಂದ ತಾತ ಮಾತು ಸಮಸ್ಯೆ ಹೊರ ಇಂಟರ್ವ್ಯೂ ಮನ್ಪುನಾಗ ಬಾಸ್ ಕೇಂದ್ರಿಗೆ ಬೈದಿನ ಕ್ಯಾನ್ ಯು ವರ್ಕ್ ಓವರ್ ಟೈಮ್ ವಿದೌಟ್ ಎಕ್ಸ್ಪೆಕ್ಟಿಂಗ್ ಎನಿ ಪೇ ಪಂಡ ಈ ಮೂಲು ಓವರ್ ಟೈಮ್ ವರ್ಕ್ ಮಾಡ್ತಾರೆ ರೆಡಿ ಇಲ್ಲನ ಒಬ್ಬೇ ಪೇಮೆಂಟ್ ಎಕ್ಸ್ಪೆಕ್ಟ್ ಮಲ್ಪಂದೆ ಆಗ ಮೇಲೆ ಎತ್ತಿ ಬಾಯಿ ಒಂಡೆಗೆ ಪೇಮೆಂಟ್ ಬಿಡ್ಲೆ ಸರ್ ಯಾನ್ ಸ್ಯಾಲ್ರಿ ಇದ್ದಂತ ವರ್ಕ್ ಮಾಡ್ತಲ್ಲ ರೆಡಿ ಇಲ್ಲ ಐಕ್ ಬಾಸ್ ಹೇಳ್ತಾ ಒಂಡೇರಿ ಈ ಜೋಕ್ ಮಲ್ತೊಂದಿಲ್ಲ ಆತ ಐಕ್ ಮೇನ ರಿಪ್ಲೈ ಶುರು ಮಲ್ತೀನಿ ನೀರೇತ ಇದು ಕಾಮಿಡಿ ಸೀರಿಯಸ್ ಆದತನ వచ్చి ಫೈನಲಿ ಅಂತೂ ಇಂತೂ ಎಂಚಿನ ಪಾತ್ರ ಜಾಬ್ ಆನಂದ್ ಲೆಕ್ಕ ಬಾಡ್ಲಿ ಅತ್ತನಾಗ ನೆಕ್ಸ್ಟ್ ಜಾಯಿನ್ ಆಯ್ರೆ ಈ ಜಾಯಿನ್ ಆಯ್ರೆ ಬರ್ರೆ ಬಣ್ಣಗಾಗ್ಲಿ ಆಮಾಸರ್ ಒಪ್ಪು ಆಕ್ಚುಲಿ ಓ ಕಂಪನಿ ಬಿಡೋಲ್ಲ ಒಂಜಿ ನೋಟಿಸ್ ಪೀರಿಯಡ್ ಒಂದು ಒಂಜಿ ಈತ ದಿನತ್ತ 15 ದಿನ 1 ತಿಂಗೊಲ್ದ ಆಂಡ ಅಕ್ಲೆ ಲೆಪ್ಪುನಾಗ ಆಯ್ತಾ ಮತ ಮಂಡೆ ಪೂಜಿ 5 ದಿನ ಮಲ್ಲ ಕಾಮಿಡಿ ಬಂಡ ಅಕ್ಲೆಗಿ ಇಂಟರ್ವ್ಯೂ ಲೆಪ್ಪುನಾಗ ಡಿಗ್ರಿ ಆತಿನಾಗ್ಲೆ ಮಾಸ್ಟರ್ ಡಿಗ್ರಿ ಆತಿನಾಗ್ಲೆ ಬೋರ್ಡ್ ಸೆಲೆಕ್ಟ್ ಆಯ್ವಕ್ಕ ಸ್ಯಾಲಿ ಕೊರ್ಪುನಿ ಪಿಯೋನ್ಗೂ ಕೊರ್ಪುನ ಓಡಬಿಟ್ಟದ ಅವಸ್ಥೆ ಬಂಡ ಅವರಿ 10th ಪಾಸ್ ಆದ ಪಿಯೋನ್ ವರ್ಕ್ ಮಲ್ತೊಂದಿತ್ತಿನಾಗ ಆಯ್ನ ಕೊಡೋರಿ ಫ್ರೆಂಡ್ ಆಯ್ತು ಇದಕ್ಕೆ ಏತು ಮಾರ ಏತು ಸ್ಯಾಲ್ರಿ ನಿಕ್ಕ ಹೆಂಗಿತ್ತ 15,000 ತಿಕ್කුಣಿ ಅವನ್ನೇ ಆಯ್ ರಿಟರ್ನ್ ಬ್ಯಾಗ್ ಏನ್ಡಿ ನಿನ್ನ ಮಾಸ್ಟರ್ ಡಿಗ್ರಿ ಮಾತಾದನತ ಮಾರ ನಿಕ್ಕೇತು ಸ್ಯಾಲ್ರಿ ತಿಕ್ಕೋಣ ಆಕ್ಚುಲಿ ಮ್ಯಾಗ್ಲೆ ತಿಕ್ಕೊಂದು ಉಪ್ಪು ನಾತೆ 15 ಅಣ್ಣ ಪನಿಯರ ಗೊತ್ತಿಜ್ಜಿ ಮೇಬೇಕು 25-30 ಮಾತ ಬಂತು ದಯವ ನಾವು ಮರ್ಯಾದಿದ್ದ ಪ್ರಶ್ನೆ 5 ಮಲ್ಲ ಕಾಮಿಡಿ ಬಂಡ ಈ ಸಿವಿಲ್ ಇಂಜಿನಿಯರಿಂಗ್ ಮಲ್ತಿನಾರು 15,000 ಬೇನೊಂದು ಪೇರ್ ಅಂಡ್ ಅವೇ ಮೇಸ್ತ್ರಿ ತಿಂಗಳು 35,000 ಅರ್ನ ಮಲ್ತೊಂದು ಪೇರ್ ಅವಾಗ ನಮ್ಮ ಎಜುಕೇಶನ್ ವ್ಯಾಲ್ಯೂ ಓಡೆಮುಟ್ಟ ಪೋತು ಲೆಕ್ಕ ಬಾಂಡೆ ಓಡೆಮುಟ್ಟದ ಅವಸ್ಥೆ ಬಂಡ ಪೆಟ್ರೋಲ್ಗೂ ನೂದು ಕರೀದೇನೆ ಗ್ಯಾಸ್ಗೆ ಏನ್ಮ ನೂದು ಕರೀದೇನೆ ಆಂಡಲ ಇತ್ತೆಲ್ಲ ಕುಡ್ಲೊಂಜಿ ಡಿಗ್ರಿ ಆದ ಮಾಸ್ಟರ್ ಡಿಗ್ರಿ ಆದ ಪೋಯಿನಾಕ್ಲೆಗೆ ಫಸ್ಟ್ ಆಫರ್ ಮಾಡ್ಪನ ಸ್ಯಾಲ್ರಿ 15 ಹೆಚ್ಚಕೊಂಡೆ ಇರುವ ಆತೆ ನಿಗ್ಲು ವಾ ಕಾಲಾಡುಲ್ಲಾರಣ್ಣ ಬಾಕಿದಾಗ ಮಾತಗಳ ರೇಟ್ ಜಾಸ್ತಿ ಆಯ್ಜಿಂಡ ಐಕ ಸ್ಟ್ರೈಕ್ ಮಾಡ್ತಾರೆ ಐಕೆ ಆಯ್ನ ಜನಗಳು ಒಳ್ಳೆರು ಆನ ನೇಕ ಸ್ಟ್ರೈಕ್ ಮಾಡ್ತಾರೆ ಎಲ್ಲ ಜನ ಇಜ್ಜಿ ದಾಯಿ ಜನ ಇಜ್ಜಿ ಮಣ್ಣಂದ ಮೂಲು ಸಪ್ಲೈ ಡಿಮಾಂಡ್ ಇರೋದು ಜಾಸ್ತಿ ಉಂಟು ಈ 15 ಗೊತ್ತೊಂಡು ಜನ 15ಕ್ಕೆ ಬೇಲೆ ಅಂತಾರೆ ಕೊಡೋರಿ ರೆಡಿ ಇಂದು ಸಮಸ್ಯೆ ಆಂಡಲ ನಮ್ಮ ಎಜುಕೇಶನ್ ವ್ಯಾಲ್ಯೂ ಕಾಂಡಲ್ಲ ಅಟ್ಲೀಸ್ಟ್ ಆಫರ್ ಮಾಡ್ಕೊಂಡ್ ಈ ಬೇಸಿಕ್ ಸ್ಯಾಲರಿ ಇನ್ಕ್ರೀಸ್ ಆವಡು ಅನ್ಪಿನ ಎನ್ನ ಅನಿಸಿಕೆ ನಿಕ್ಲಿಗೆ ಸರಿ ತೋಜಿಂದ నేను ಶೇರ್ ಮನ್ಪ್ಲೆ ಇಜಿ ನಂಚಿನೆ ಬುಡ್ದು ಬಿಡ್ಲೆ ಮಾತಾಡಗ್ಲೆ ಎಡ್ಡೆ ಆವಡು ಪಣ್ಣೊಂದು ನಿಕ್ಲ ಮಕ್ಕದ ಸಂದೇಶ್ ಬೊಳ್ಳೂರು.
ಈ ವಿಡಿಯೋನು ಕಡೆ ಮಟ್ಟ ತೂದು ಸಪೋರ್ಟ್ ಮಂದಿ ಅಂಚಿನ ನಿಕ್ಲೆಗೆ ಉಡಲ್ ದಿಂಜಿನ ಅಂಚಿನ ಸೊಲ್ ಮೇಲೆ ನಿಕ್ಲ ಸಪೋರ್ಟ್ ಇಂಚನೆ ಪಡಿ ನನ್ನಲ್ಲ ಎಡ್ಡೆಡ್ಡೆ ವಿಡಿಯೋನು ಕೊರ್ಪಣಿಂಚಿನ ಪ್ರಯತ್ನ ಎಂಕ್ಲೆ ಮನ್ಪುವ ಅಂಚನೆ ನಿಕ್ಲ ಅನಿಸಿಕೆ ಅಭಿಪ್ರಾಯ ಎಂಚಿನ ಇತ್ತನಲ್ಲ ಇನ್ನು ಕಮೆಂಟ್ ಬಾಕ್ಸ್ ಬತ್ತ ಪಾಡ್ಲೆ ಮಾತ್ರೆಗ ಎಡ್ಡೆ ಔಟ್ ಬಂದು ಮಾತ್ರೆಗಳ ಸೊಲ್ ಮೇಲೆ ನಮಸ್ಕಾರ ನಿಕ್ಲ ಮೋಕೆದ ಸಂದೇಶ್ ಬೊಳ್ಳೂರು.